ಕೌಲಪತ್ತು ಸೇನೆಗಳು ನುಡಿಚನುಡಿ ಜೈನ ಮನಸ್ಥಾನ ನುಡಿಚನುಡಿ ಮೂಜಿಲೋಕ ನರಸಿಂಹದೇವರ ಆರಾಧಕರೆ ಕಮ್ಮತ್ತೆರ ಸಂಸಾರ ನುಡಿಚನುಡಿ ಗ್ರಾಮನು ಗುತ್ತು ಮಾದರನು ಬರ್ಕೆ ಒತ್ತು ಗುತ್ತು ಸತ್ಯಜಾಗ ಭಾವಬರಾಳಿ ನುಡಿಚನುಡಿ ಐನು ಬಂದ ಸಾವಿರಾಜಕುಲ ನುಡಿಚನುಡಿ ನಮ್ಮಿತ್ರ ಸಂಸಾರ ಸನ್ನಿಧಾನ ಅಪ್ಪೇ ಜೋಕುಲು ಮೆಕ್ಕಿಯ ಬಲೆಯ ತಮ್ಮಲ ಪೊದ್ದೇಶ್ವರ ಕುಲಕೋಟಿ ಕುಟುಂಬ ನುಡಿಚನುಡಿ ನಂಬಿಕರ್ತವರ ನಂಬಿಕರ್ತವರ ನಂಬಿಕರ್ತವರೇ ಮಧ್ಯಸ್ಥರೇ ಧರ್ಮತ್ತಿನ ನಡೆಬಂದು ಪುಣ್ಯತ್ತಿನ ಸನ್ನಿಧಾನ ಯೋಗ್ಯತೆತ್ತಿನ ಕುಟುಂಬ ಭಾಗ್ಯತ್ತಿನ ಮಾಯ ದಿಕ್ಕುತ್ತಿನ ಕಲ್ಲುಟ್ಟಿ ಬಂದ ಲೆಕ್ಕಾಚಾರ ವಾ ಪುರಪುರಬೇಕು ಒಂದೊಂದು ಕುಟುಂಬದ ಬೆರಿಪತದ ಬಂದ ಲೆಕ್ಕಾಚಾರ ಸ್ವಾಮಿಗಳ ಭೂಮಿಗಳ ಮಣ್ಣುಗಳ ಮಾತ್ರ ಗೋಚಾರ ಕರಿಮುಳಕುಲು ಕಲ್ಲು ಪೋತಿನ ದಕ್ಕುಡಕುಲು ದಕ್ಕು ಪೋತಿನ ಹಿತ್ತಿನಕುಲು ಈ ಮಣ್ಣು ಸತ್ಯ ಬಂದ ಲೆಕ್ಕಾಚಾರ ಉಡಂಡು ಭಕ್ತಿ ಕಟ್ಟೊಂಡೇರಿ ಅಂಚಿತ ದೈವ ಗಿಂಡದ పేరు ಕೊರಳು ಧರ್ಮದ ವಾಕ್ಯ ಕೇರಳು ಸಾಯದ ಗಂಧಪತ್ರಗಳು ಅಪೇಕ್ಷೆ ಮಲ್ತೊಡೇರಿ ಅಪೇಕ್ಷೆ ಉಲ್ಲಂಘನ ದಿನ ದಿನ ಲೆತ್ತಿನ ಪುದರು ಕಟ್ಟಿನ ಕೈಲು ಮತ್ತೆಚ್ಚಿನ ಪುಣ್ಯಾರ್ಚನೆ ಉದಯಗು ಮತ್ತಿನ ಬಾಲಾಭಾಸ್ಕರ ಅಸ್ತಕು ಒಪ್ಪಿದ ಗೋದೋಲ್ ಬಿಟ್ಟು ಸಂಸಾರ ಕುಟುಂಬ ಎಡಾಬಲ ಉತ್ತರು ಅಂಚನೆ ಕಟ್ಟು ದಿಸಬಕ್ಕ ಸನ್ನಿಧಾನಗಳು ಬರಿಬಲ್ಪ ಲಪ್ಪ ಇಚ್ಚಿನ ಪಡಿಯರಿ ಕೊರ್ಪೈಟ್ಟ ಎಣ್ಣೆ ನೀರು ಮಲ್ಪೈಟ್ಟ ಜಲಕಸಂಗನ ಬಲ್ಪೈಚ್ಚಿನ ಆಯವೀರ ಮಾನವರಡಿಗಳಿಗೆ ಬಾಲ್ಯ ಯೌವನ ಮುಕ್ಕು ಬರ್ಪಿನ ಮೂಜಿವಿನ ದೈವಾಗಿನ ಕಟ್ಟಡ ಶಾಂತ ಘೋರ ಬರ್ಬರ ಬರ್ಪಿಂಚ ಮೂಜಿವರ ಧಾರಣ ಮತ್ತೊಂಡೆ ಗುರುವಾರ ಶಾಂತರೂಪ ಗಂಗಾದಕ್ಷಿಣ ಮತ್ತೊಂಡೆ ಇರುವಾರ ಅಗ್ನಿಯಾವರ ಕೊಟ್ಟೊಂಡೆ ನಾಲ್ಕು ದಿಕ್ಕು ದೇವರಿಗೆ ಭೇಟಿ ಕೊರೊಂಡೆ ಕೊಂಡದ ಕಡೆಗೆ ಕೊಂಡ ಪುಷ್ಪದ ಕಡೆಗೆ ಪುಷ್ಪ ನೀರಿನ ಕಡೆ ನೀರು ಸಮರ್ಪಣೆ ಮಾಡಿಕೊಂಡೆ ಇರುವಾರ ಬರ್ಪಿನ ತೀರ್ಮಾನ ಕಟ್ಲೇನೆ ಏರಿಚ್ಚಿನ ಕದ್ದು ಏರುಂಡೆ ಮಮ್ಮೈದೊಂದಿಗೆ ಅಸ್ತಪಂಡ ಪುಣ್ಯ ಮತ್ತು ಧಾರಣ ಮತ್ತು ದೈವಸ್ಥಾನ ಉಂಡೆ ರಾಜ್ಯದ ಕನಕ ಮಾಡ್ತಾನೆ ದೈವಸ್ಥಾನ ರಾಜ್ಯದ ಕಲ ನ್ಯಾಯಸ್ಥಾನ ಬರ್ಪಿನ ಮುಚ್ಚುಮುತ್ತಲಿಗೆ ಸಮಾನ ಒಪ್ಪಂದ ಮಾಯಾ ಮಹಾತ್ಮದ ಕಲೆ ಮಾಡ್ತಾನೆ ಅಪಗಾನ ಅನ್ನದಾನ ಭೂರಿ ಪೂಜೆ ಲೆಕ್ಕಾಚಾರ ಬೈದ ಮಾನವರೇ ಲಜ್ಜಿ ಅಪಗಾನ ಪಾಪ ಬಂದಿನ ಕನ್ನಡ ಪುಣ್ಯತ್ರ ದೈವತ್ವ ಒಂದಿನ ಗಂಧ ಮತ್ತು ಅಪೇಕ್ಷೆ ಹಲವಾರು ಭಕ್ತಿ ಮರೆಯುತ್ತಾರೆ ಅಕಲಕಲ ಸ್ಥಾನಮಾನದ ಗಣತೆಗಳ ಸಂದರ್ಭ ಮಕ್ಕಳ ಪೊತ್ತುಗಳಿಗೆ ಏರುಳ್ಳ ನೂಲುಪಾಲು ಬ್ರಹ್ಮತ್ವ ಕೈಸೆತ್ತು ಮದುವೆ ಮತ್ತು ರಾಶಿಮಂತ ನೂಲುಪಾಲು ಬ್ರಹ್ಮತ್ವ ಜೈನ ಮನಸ್ಥರ ಕಮ್ಮತ್ತರ ವಂಶಸ್ಥರ ವಿಚಾರ ಗ್ರಾಮನ ಗುತ್ತು ಮಾರಣ ಬರಕೆ ಒತ್ತು ಗುತ್ತು ಸತ್ತಜಾಗ ಭಾವಮರೆ ಒಕ್ಕೆತ್ತಿ ಸಂಸಾರದಲ್ಲಿ ವಿಚಾರ ಮಾಡ್ಕೊಂಡೆ ಐನವನ್ನ ಸಾವಿರಾಜ್ ಹಲವಾರು ಭಕ್ತಿಗಳಿಂದ ಇರುವಾರು ಬಂದ ರಾಜ್ಯದ ಮತ್ತು ಗಂಧ ಮತ್ತು ಶ್ರೀಮನ್ ಮತ್ತು ಧರ್ಮದೇವರ ಈ ಪುತ್ರ ಸಂಸಾರ ಕುಟುಂಬದ ಕಡೆ ಸನ್ನಿಧರು ಎಡ ಬಲವಂತ ಕಟ್ಟೆ ಬರ್ಪಿದ್ದ ಪೊರ್ತುಗಳಿಗೆ ಒದ್ದೆ ಇಷ್ಟೇ ರೀತಿ ಎತ್ತುಕೊಂಡ ರಾಶಿ ಮತ್ತು ಲೆಕ್ಕಾಚಾರ ಪುತ್ತರ ಲೆಕ್ಕಾಚಾರ ಕುಟುಂಬ ಮಾತ್ರ ಮಾಯ ಪುತ್ರ ಎಲರ್ಜಿ ನಮ್ಮಿಂಚ ಸಂಸಾರ ಸಂಸಾರ ಕುಟುಂಬ ಸನ್ನಿಧಾನಡು ಅಪ್ಪೇ ಜೋಕುಲು ಮೆಕ್ಕೆ ಬಲೆ ತಮ್ಮಲರ ಬುದ್ಧಿ ಇಷ್ಟ ಸಂಸಾರ ಕುಟುಂಬ ಮಾತಲೆತ್ತುಕೊಂಡವರನ್ನೇ.